ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲ ಮಾತ ಫೈನ್ ಅಂದೇನುವೆ. ಸೊ ಇನಿತ್ತ ಲಾಗ್ ದಾದ ಪಂಡ ಒಂಜಿ ಸಿಂಪಲ್ ಆದ್ ಎಂಚೆಯಾನ್ ಔಟ್ಸೈಡ್ ಪೋನಾಗ ರೆಡಿ ಆಗಿ ಪೋಪೆ ಅಂದ್ಬಂಡದು. ಸೊ ಔಟ್ಸೈಡ್ ಅಂದ್ ಮಾತ್ರ ಕಿನ್ನೆ ಕಿನ್ನೆ ಫಂಕ್ಷನ್ಗೆ ಎಂಚೆ ಅಟೆಂಡ್ ಮಾಡ್ನಾಗ ಯಾನ್ ರೆಡಿ ಆಪೆ ಅನ್ಪಂಡದು ಯಾನಿಕ್ಲೆ ತೊಚ್ಪಡು. ಆಲ್ರೆಡಿ ಯಾನ್ ಮೆಗ್ದಿಗೆ ಪಾರ್ಟಿ ವೇರ್ಗೆ ಎಂಚೆ ರೆಡಿ ಆಪನ್ ಪನ್ನಿಕ್ಲೆ ತೊಚ್ಪಾದಿತ್ತೆ. ಬಟ್ ಯಾನ್ ಯಾನ್ ಎಂಚೆ ರೆಡಿ ಆಪೆ ಅನ್ಪಂಡದು ಯಾನಿಕ್ಲೆ ತೋಜಾದಿಜ್ಜಾಂಡ್. ಸೊ ಯಾನಿಕ್ಲೆಗಿನಿ ತೊಚ್ಪಾವೆ ಯಾನ್ ಎಂಚ ನಾರ್ಮಲಿ ಅದು ರೆಡಿ ಆಪೆ ಅನ್ಪಂಡದು. ಅವಲ್ಲ ಬೇಗ ಬೇಗ ಎನ್ನಾದಲ್ಲ ಲೇಟ್ ಅಂಚದ ಅಲೇಜಿ ಬೇಗ ಬೇಗ ಯಾನ್ ಎಂಚ ರೆಡಿ ಆಪೆ ಅನ್ಪಂಡದು ನಿಕ್ಲೆ ತೊಚ್ಪಾವೆ. ಬಟ್ ಇತನಿಗ್ಲೆ ಮೆಲ್ಲ ಮೆಲ್ಲ ಪಂದು ಕೊರ್ನಾಗ ಒಂಚೂರು ಲೇಟ್ ಆವು. ಬಟ್ ರಪ್ಪ ರಪ್ಪ ಆಪುಂಡು ನಾರ್ಮಲಿ ಇದು. ಸೊ ಬಲಿ ತೂಕ ಎಂಚ ಮಲ್ಪುನ ಅನ್ಪಂಡದು. ಸುರುಟು ಯಾನ್ ನಿಕುಲು ಎನ್ನ ಡ್ರೆಸ್ಸಿಂಗ್ ಟೇಬಲ್ನ ತೂದುಪ್ಪಾರು ಒಂಜಿ ಸೆಕೆಂಡ್. ಸೊ ಇನ್ನಿತ್ತೇನು ಈದ್ ಪ್ರಾಡಕ್ಟ್ ಯೂಸ್ ಮಾಡ್ತೊಂದುಲ್ಲೆ. ಸೊ ದ್ಯಾಗ್ ಏನ ದಾದ ಅನ್ಪಂಡದು ಪನ್ಪೆ ತುಲಿ ಅಂದು ಈದ್ ಯೂಸ್ ಮಾಡ್ತೊಂದುಲ್ಲೆ. ಸೊ ಏನಿಗ್ಲಿ ತೋಜೆ ಬಂದದ್ದು ಏನೊಂದುಲ್ಲೆ ಮಲ್ತೊಂದು ಪೋಪೆ ನಿಗ್ಲಿಗೆ ಕನ್ನಡಿ ತೋಜನೆ ಜನ ಗೊತ್ತಿಜ್ಜಿ. ಬಟ್ ಯಾನ್ ಕನ್ನಡಿದ್ದು ಮನ್ಪೆ ನಿಕ್ಲಿಗ್ಲ ಪನ್ನ ಒಂದು ಪೋಪೆ ಪಂಡ ಯಾನ್ ಪಂಡ ಒಡ್ತಿ ಮ್ಯಾನೇಜ್ ಮಾಡ್ಕೊಡತಿ. ಸೊ ಅಂಚಾದ ಫಸ್ಟ್ಗೆ ಇಡೈ ಇಂಚ ನಾರ್ಮಲ್ ಪೋಪುನ ಅಂಡ ಯಾನ್ ಎಲಿಮೆಂಟ್ಸ್ ಯಾನ್ ಪನ್ಪೆತಿ ಏಪಲಿನ ಕ್ರೀಮ್ ಎಲಿಮೆಂಟ್ಸ್ ಯಾ ಮಮ್ಮಿ ಕೊಂತ ಕೊಡ್ತೀನಿ ಪಣದಿರ್ತದೆ. ಇಂದೇನು ಯಾನ್ ನಾರ್ಮಲ್ ಅದು ಯೂಸ್ ಮಾಡ್ಪೆ. ಇಂದೇನು ಬಿಡ್ತು ಬೇತೆ ಓಲ ಜಾಸ್ತಿ ಅದು ಯೂಸ್ ಮಾಡ್ಪುಜಿ. ಬಟ್ ಯಾ ವಿಡಿಯೋ ಮಾಡ್ತಾರೆ ಕುಲ್ಲುನಾಗ ಆಗ್ಲಾಕ್ಪೆ. ಸೊ ಹೆಂಗೆ ಬಂಗಾಪಿ ನೋವು ಅಂಚಾದೇ ವೀಡಿಯೋಸ್ ನಡು ಸ್ಕಿಪ್ ಆವೊಂದುಂಡು. ಬಟ್ ತೂವೊಂದಿತ್ತಿನಕ್ಲು ವೀಡಿಯೋಸ್ ತೂವೊಂದುಪ್ಪಲೆ ಸ್ಕಿಪ್ ಆವೊಂದುಂಡು ಪಂಡದು ಸಪೋರ್ಟ್ ಮನ್ಪಂದೆ ಕುಲ್ಲೊಡ್ಚಿ ಬಾಲೆ ಕಿನ್ಯದಿ. ಸೊ ಅಂಚಾದ ವೀಡಿಯೋಸ್ ಟ್ರೈ ಮನ್ಪೆತಿ ನೋಲ ಅಪ್ಲೋಡ್ ಮಾಡ್ತಾರೆ. ಓಕೆ ಅಡಿಗೆ ಚಿತ್ತಿ ಏನು ದಾದ ಪಣೊಂದು ಇತ್ತ ಪಂಡ ಅವೇ ಕ್ರೀಮ್ ಉಂಡತಿ ನಾರ್ಮಲ್ ಆದ ಪೋಪುಂಡ ಈಗ ಯೂಸ್ ಮಾಡ್ತಾರೆ. ಇಚ್ಚಿಂಡ ಇಂಚ ಪಾರ್ಟಿ ಪಂಡಿಗ್ಲಿ ಗೊತ್ತಾಗ್ಬಿಡ ಎಲ್ಲೇ ಇಲ್ಲ ಇಲ್ಲಿ ಒಕ್ಕಿಲು ಬೊಕ್ಕ ಬರ್ಡೇ ಪಾರ್ಟಿ ಅಂಚೆ ಏನಾಡಲೆತ್ತಂಡ ಸಿಸಿ ಕ್ರೀಮ್ ಪಂಡ ಮಸ್ತ್ ಜನ ಕ್ರೌಡ್ ಎತ್ತಿನಡೆಗೆ ಇಂಚ ಅದೆಲ್ಲ ಮಾರ್ಕೆಟ್ ಪೋಪ್ನಂಡ ನಾರ್ಮಲ್ ಸಿಂಪಲ್ ಒಂದು ಪಾಡದು ಪೌಡರ್ ಅಪ್ಲೈ ಮಾಡ್ತಾರೆ. ಸೊ 92 ಇನಿಯಾನಿಕ್ಲೆಗೆ ಒಂದು ಪಾರ್ಟ್ ಮಾಡ್ಪೆ ದಯಪಂಡ ಐತೆ. ಬೇಸಿಕಲಿ ನಾರ್ಮಲಿ ಮಸ್ತ್ ಚೆನ್ನಾಟೊಂದು ಉಪ್ಪುಂಡಿ ಯಾನ್ ಎತ್ತೋ ಜನಟ ತೂತೆ ಏನು ಎಜ್ಜಿನೆಲ್ಲ ಒಂದು ಕ್ರೀಮ್ ಉಪ್ಪುಂಡೆ ಲ್ಯಾಕ್ಮಿ ದಕ್ಕಲ್ಲ 92C ಎಷ್ಟು ಜನತೆ ನೇನೆ ಪರ್ಚೇಸ್ ಮಾಡ್ಬೇರೆ ನೆಟ್ಟೆ ಫೇರ್ ಆ್ಯಂಡ್ ಲವ್ಲಿ ದಕ್ಕಲ್ನ ಬರ್ಕೊಂಡು ಬೊಕ್ಕ ಪಾಂಡ್ಸ್ ದಕ್ಕಲ್ನ ಬರ್ಕೊಂಡು ನಿಖಲ್ನ ಸ್ಕಿನ್ ಟೋನಿಗೆ ಎಂಕ್ ಲ್ಯಾಕ್ಮಿ ದಕ್ಕಲ್ ನೆಟ್ಟೆ ಹಾಕೊಂಡು. ಸೊ ಏನು ನೇನು ಯೂಸ್ ಮಾಡ್ಬೇ ನೆಟ್ಟ ನಿಕ್ಲಿಗೆ ಪಂಡ ಒಂಜೆ ಕಲರ್ ಇರುತ್ತೆ ಬೆತ್ತೆ ಕಲರ್ ತಿಕ್ಕೊಂಡು ಒಟ್ರಾಸಿ ಶಾಪ್ ಹೋದು ಕೊರ್ಲಿ ಪತ್ತೊಂಬತ್ತು ಅದು ಕೇಳಲೆ ಹಾಕಲೇಡ ಓ ಸ್ಕಿನ್ ಟೋನು ಎಂಕ್ ಮ್ಯಾಚ್ ಹಾಕೊಂಡು ಅವೇನು ಕೊರ್ಲಿ ಪಂಡ ಹಾಕಲಿ ಮ್ಯಾಚ್ ಮಂತ ನಿಕ್ಲೆ ಕೊಟ್ಪೇರು ನೆಟ್ ಎಂಕ್ 3 ಕಲರ್ಸ್ ಇತ್ತು. ಒಂಜಿ ಡಾರ್ಕ್ ಒಂದು ಮಿಡಲ್ದ ಕೊಂಚ ಮಸ್ತ್ ಹೊಲ್ದು ಹಾಕಲೆ. ಸೊ ಯಾನ್ ಮಿಡಲ್ ಆವ್ರೇಜ್ ಉಪ್ಪು ನೀಡ್ದವರ ಇಂದೇನು ಯಾನು ಯೂಸ್ ಮಾಡ್ತೊಂದಿರ್ಲಿ. ಸೊ ಬರೀ ಗೊತ್ತಾಗತ್ತಿ ಒಂದು ಯಾನ್ ಅದೇನು ಬ್ರಷ್ ಗಿಶ್ ಎಣ್ಣೆಲ್ಲ ಯೂಸ್ ಮಾಡ್ತೊಂದಿಜ್ಜಿ ಜಸ್ಟ್ ರೈಟ್. ಲೆಟ್ಸ್ ಸ್ಟಾರ್ಟ್ ಅವರ್ ಮೇಕಪ್. ಸೊ ಫೇಸ್ ವಾಶ್ ಯೂಸ್ ಮಾಡ್ತೇವೆ. ನಾನು ನಾರ್ಮಲ್ ಹಿಮಾಲಯದ ಫೇಸ್ ವಾಶ್ ಯೂಸ್ ಮಾಡ್ತೇವೆ. ಫೇಸ್ ಕ್ಲೀನ್ ಮಾಡ್ತಾರೆ ಇದರಲ್ಲಿ ಒಂದು ಸೋಪ್ ಅಂಡ್ ಸೋಪ್. ಸೊ ಜಸ್ಟ್ ಪಾಡಿಸಿ ನೆಕ್ ಕಾಲ್. ಸೊ ನೆಕ್ ಏಪಲ ಮೇಕಪ್ ದಾದ ಅವೇನೇ ಅಪ್ಲೈ ಮಾಡ್ತೀನಿ ಇಜ್ಜಿ ಎಂದಿತ್ತೆ ಯಾನ್ ದಾಯಕುತ್ತುಂಡೆ ರೆಡಿ ಆಪಿನಿ ಯಾನಿಕ್ಲೆದ್ದು ಬರೋಡತಿ. ಸೊ ದೇಪಂಡ ಹೆಂಗೆ ವೀಡಿಯೋ ಮನ್ಪರೈತೆ ನೆಕ್ಸ್ಟ್ ವೀಡಿಯೋಗು. ಸೊ ಮೇಕಪ್ ಮಂತದ್ದು ಐದನಿಕ್ಲೆ ತೊಚ್ಪಾದ ನೆಕ್ಸ್ಟ್ ವೀಡಿಯೋಗೆ ಬರ್ಪೆ ಯಾನು. ಸೊ ಅಂಚಾದ ಇತ್ತೆ ಯಾನು ತುಲೆ ಅಪ್ಲೈ ಮಲ್ದೆ ಗೊತ್ತಾಂದಿಚ್ಚಿ ನಾರ್ಮಲೇ ಉಳ್ಳೆ ನಾರ್ಮಲ್ಲೇ ಒಂತೆ ಅಪ್ಲೈ ಮಲ್ದೆ ಯಾಯ್ಜಿಂಡ ಪಿರೊಂಚೂರು ಅಪ್ಲೈ ಮಾಡ್ತೀವಿ. ಸೊ ಮಾತೆ ಲಂಚೇನೈತಿ ಯಾ ಲಂಚೆ ನಮ್ಮ ಪೊಂಜೋಕುನ ಟ್ರಿಕ್ಸ್ ಏಪ ಲಂಚಿನ ಒಂಜಿ ಡ್ರೆಸ್ ಓಂ ಪಾಂಡಲ ಸರಿ ಕಟ್ ಹಾಪಿನಿ 2-3 ಡ್ರೆಸ್ಸಸ್ ಆರ್ಡರ್ ಡೆತ್ತಿ ಬೊಕ್ಕನೇ ನಮಗೆ ಡ್ರೆಸ್ಸಸ್ ಕರೆಕ್ಟ್ ಆಗಿ. ಸೊ ಇಂಚ ಓಕೆ ಇಂದು ಆತಂಡೆ ತಾಣ ಓಕೆ ಇಂದು ಯಾನಿಗ್ಲೆ ತೊಚ್ಪಾದಿರ್ತದೆ ಪ್ಯೂರ್ ಬೀಟಿದಾಕಲೇನ 9 to 5 ಇಂದುಲ
ಅವಳು 9 to 5 ಮ್ಯಾಚ್ ಉಂಡು ಎಡ್ಡೆ. ಸೊ ಅಂಚದು 9 to 5 ದಕ್ಕಲ ಹಿದ ಬ್ಯೂಟಿ ದಕ್ಕಲ ಲಾಕ್ ಬ್ಲೆಂಡ್ ಆಫ್ ಐಬ್ರೋಸನ್ ಪೂರ ಪಾರ್ಲರ್ ಹೋದ್ ಪೂರ ಮಲ್ಪುಜಿ. ನಾನು ಇಲ್ಲಲ್ಲೇ ಮಂತವನೆ ನಾರ್ಮಲಿ ಅದು ಏನಡ ಐಬ್ರೋ ಸ್ಟ್ರೈಟ್ ಪೂರ ಉಂಡು ಏನಡನೆ ಕನ್ಪಾದೆ ಯಾನು. ಸೊ ಅಂಚದು ಯಾನೇ ಮನ್ಪವನು ಉಪ್ಪೇನು ಐಬ್ರೋಸ್ ತೆಗೆದು ತೋಜನ ಪೂರ ತೀಸಿ ಬಟ್ ಐಬ್ರೋಸ್ ದುಂಬು ಎಂಚ ಪಾಟಿ ಒಂಚೂರು ಲುಕ್ ಪಣ್ಣತೆ. ಸೊ ನೇಟ್ ಬ್ರೌನ್ ಶೇಡ್ ಬರ್ಕೊಂಡು ಗೊತ್ತಾಡೆ ಅವೇನೊಂಚೂರು ನೇಟ್ ತೆಪ್ಪಾಡ್ಸಂತೆ. ಓಕೆ ನೆಕ್ಸ್ಟ್ ಏನು ಐಬ್ರೋಸ್ ಯೂಸ್ ಮಾಡ್ತೀನಿ. ಫ್ರೆಂಡ್ಸ್ ಒಂದು ಕಾಜಲ್ ತೋಲೆಗೆ ಒಂದು ಬೆಸ್ಟ್ ಕಾಜಲ್ ಒಂದು ಪಾನೊಲಿ ಫ್ರೆಂಡ್ಸ್ ಮಸ್ತ್ ಎಡ್ಡೆ ಉಂಡು. ಯಾನಿಡೆ ಬತ್ತಿ ಬೊಕ್ಕ ಪರ್ಚೇಸ್ ಪಂತೀನಿ ಯಾ ಬಂದಿತ್ತೈತೆ ಎನ್ನ ಓಲು ಪೋತುನೊಂದು ಪಂದು ಗೊತ್ತಿಜ್ಜಿನ ಪಂಡ್ದು. ಸೊ ಇಡೆ ಬತ್ತಿ ಬೊಕ್ಕ ಏನು ಪರ್ಚೇಸ್ ಮಂತೆ ಹೆಂಗೆ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಆಯ್ತು. ನಾನು ಲಾಂಗ್ ಲಾಸ್ಟಿಂಗ್ ಪೋಪುಲ್ನ ಇಜ್ಜಿ ಬೊಕ್ಕ ಇಂಚ ಒಟ್ಟಾರೆ ಅಂಚಿ ಇಂಚಿ ಪೂರ ಇಡೀ ಪೂರ ಆಪುಜಿ ಭಾರಿ ಶೋಕು ಉಂಡವು. ಬೊಕ್ಕ ಅವು ಏನು ಪಂತತ್ಲೆ ಕಣ್ಣು ಅಂಚ ಒಯ್ತು ಪದದ ಪಾಡಿ ಎರಡ ಕ್ಲೀನ್ ಆದ್ ಬರ್ಪುಣೊಂದು ಆತೆ. ಇತ್ತೇನು ಮಸ್ಕಾರ ಅಪ್ಲೈ ಮಂತೊಂದುಲ್ಲೆ ಮಸ್ಕಾರ ಏನು ಲೈನರ್ ಪಾಡಿಜಿನೆಲ್ಲ ಖಾಲಿ ಅಂಚಲ್ಲ ಅಪ್ಲೈ ಮಲ್ಪೆ ಅವೇರ್ದು ಐಸ್ ಒಂಚೂರು ಲುಕ್ ತೋಜುಂಡು. ನೆಕ್ಸ್ಟ್ ಫ್ರೆಂಡ್ಸ್ ಲಿಪ್ ಲೈನರ್ ಯೂಸ್ ಮಂತೊಂದುಲ್ಲೆ ಒಂದು ಆ್ಯಕ್ಚುಲಿ ಬಾಂಬೆಡಿಗೆ ಎತ್ತೊಂದು ಎಂದುಲ ಮಸ್ತ್ ಎಡ್ಡೆ ಉಂಡು ಒಂದು ಅದಗದ ಎತ್ತೊಂದಿತ್ತೇನು ಅಂದು ಪಂಡ ಲಿಪ್ಸ್ಟಿಕ್ ಪಾಡ್ನೆ ದುಂಬುಕು ಒಂಜಿ ಲೈನ್ ಒಂದು ಕ್ರಿಯೇಟ್ ಮಲ್ತಾರಡ ಮಸ್ತ್ ಲಾಯ್ಕ್ ಅದು ನಿಕ್ಲೆಗ್ ತೋಜುಂಡು ಒಂದು ಪಂಡ. ಸೊ ತೋಲಿತ್ತೆ ನಿಕಲು ಏನು ಪಂಡ ಲಿಪ್ಸ್ ಒಂಜಿ ಶೇಪ್ ಕೊಪ್ಪೆ ಸ್ಟಾರ್ಟಿಗೆ ಐಡ್ದು ಬೊಕ್ಕ ಲಿಪ್ಸ್ಟಿಕ್ ಅಪ್ಲೈ ಮಲ್ಪೆ. ಸೊ ಇತ್ತೆ ಲಿಪ್ ಲೈನರ್ ಅಪ್ಲೈ ಮಲ್ತೆ ಫ್ರೆಂಡ್ಸ್. ಏನು ಐಸ್ ಪೂರ ತೂವೊಲಿ ಅವು ಮಸ್ತ್ ಲಾಯ್ಕ್ ಉಂಡು ಫ್ರೆಂಡ್ಸ್ ಪ್ರಾಡಕ್ಟ್ ಏನು ಮರಣಿ ಬೋದು ಕಂದಿತ್ತೈತಿ ಅವು ಭಾರಿ ಶೋಕು ಉಂಡು. ನಿಕ್ಲೆ ಬೋಡಿತ್ತು ನಿಂಗೆ ಕಮೆಂಟ್ ಮನ್ಪುಲೆ ಯಾ ಪನ್ಪೆ ಆಯ್ತಾ ಕುದಾರ್ಮಿನಿ ಕುಡ್ಲಾಟ್ ತಿಕ್ಕುನ ಡೌಟ್ ಒಂದು ಆಪುಂಡು ಬೊಕ್ಕ ಗೊತ್ತಿಜ್ಜೆ ಇಂಕ್ ಇಂದಿತ್ತೆ ಲಿಪ್ಸ್ಟಿಕ್ ಯಾನ್ ಪಾಡಿ ನಾವು ನಮ್ಮನ ಪಂಡ ಯಾನ್ ನಾರ್ಮಲ್ ಪಿದೈ ಪೋಂಡು ಅವೇನೇ ಯೂಸ್ ಮನ್ಪು ನಾವೇ ದಯಪಂಡ ಅವು ನಮ್ಮನ ಲಿಪ್ ಕಲರ್ ಅವು ಏರೆಗ್ಲಾತ್ ಗೊತ್ತಾವರ ಪೂರ ಪೋಪುಜಿ ಅನ್ಪಂಡದಂದು ಇತ್ತೆ ಯಾನ್ ಪಂಡ ನಿಕ್ಲಿ ನೈಟ್ ಅತ್ತೆ ಅವು ಅಂಚದು ಏನಿಗ್ಲಿ ತೊಷ್ಪಾರಗೋಸ್ಕರ ಮನ್ಪುನಿಡ್ದು ಆವರ ಒಂದು ಲಿಪ್ಸ್ಟಿಕ್ ಅಪ್ಲೈ ಮಂತೊಂದುಲ್ಲೆ ಒಂದು ಫ್ರೆಂಡ್ಸ್ ಒಂದು ಲಾಂಗ್ ಲಾಸ್ಟಿಕ್ ಅಂದೆ ಪನೊಲಿ ಲಾಂಗ್ ಲಾಸ್ಟಿಂಗ್ ಅಂತ ಪನೊಲಿ 24 hours ಪೋಪುನೆ ಇಜ್ಜಿ ಮಾರೆ ಉರ್ದು ಎಂಕೆ ಉರ್ದು ಸಾಕಾಪುಂಡು ಒಂದು ಲಿಪ್ಸ್ಟಿಕ್ ಅవి ನೆಟ್ಟೊಂಜಿ ಕಲರ್ಸ್ ಬರ್ಪುಂಡು ಫ್ರೆಂಡ್ಸ್ ವಾವ್. ಬಟ್ ಒಂಜಿಗೆ 250 rupees ಯಾಂಗೆ ಕೊಡ್ತೆ ಹೆಂಗೆ ಮಸ್ತ್ ಇಷ್ಟ ಆತನ. ಬಟ್ ನೆಟ್ ಒಂಜಿ ಪ್ರಾಬ್ಲಮ್ ಅయింದು ಅದು ಪಂಡ ಯಾ ಪಂತಿನೊಂಜಿ ಪ್ರಾಡಕ್ಟ್ ಆಲ್ ಕೊರ್ನೊಂಜಿ ಶೇಡ್ ಅಂಚದು ಹೆಂಗೆ ಮಸ್ತ್ ಅಪ್ಸೆಟ್ ಆಂಡ್ ಆ್ಯಂಡ್ ಬೊಕ್ಕ ಎಂಕ್ಲ ಓಕೆ ಅಂದಾಂಡ್ ಪಂಡ ಇಂಚ ಮಿಕ್ಸ್ ಮಂತ್ ಪೂರ ಪಾಂಡಲ ಲಾಂಗ್ ಲಾಸ್ಟಿಂಗ್ ಅದು ಒರಿಯುಡು ಒಂದು ಪಂಡದು. ಸೊ ಅಂಚದು ಹೆಂಗೆ ಮಸ್ತ್ ಇಷ್ಟ ಆಂಡ್ ಅವಲ ಅವೆಟಿತ್ತೆ ಸ್ಕಿನ್ ಟೋನ್ ಪುರೊಂಡು ಶೇಡ್ ನೆಕ್ಸ್ಟ್ ಟೈಮ್ ಗೆತೊನ್ಗ ಅಂತ ಪಂಡೆ ಅಂಚ ಇತ್ತೆ ನಿಗಲ್ ತೂವೊಲಿ ಫ್ರೆಂಡ್ಸ್ ಏನು ಅಪ್ಲೈ ಮಲ್ದೆ ನಿಗಲಿಗೆ ಗೊತ್ತೊಂದಿಪ್ಪು ಎಂಚ ಆತಡ್ ದಾತ ಅಂತ ಪಂಡದು ಮೇಕಪ್ ಪೂರ. ಸೊ ಇತ್ತೆಂದು ಏನು ಫೈನಲ್ ಅವೊಂದು ಬೈದಂಡು ಇತ್ತೆ ಯಾನು ಪಂಡದ ಆದ ಪಂತೆ ನಿಗಲೆಡ ಏನಿ ಯಾನು ಪಾರ್ಟಿ ವೇರ್ ಪಂಡ ಇಂಚ ನಾರ್ಮಲ್ ಅದು ಇಂಚ ರೆಡಿ ಆಪೆ ಪಂಡದಂದು ಈ ಟೆಂಪಲ್ ಇಂಚ ಸಿಂಪಲ್ ಪ್ಲೇಸಿಗೆ ಪೋಪಿನ ಅಡಿಗೆ ಯಾನು ಇಂಚೆನೇ ರೆಡಿ ಆನ್ ಪೋಪೆ ಮಾರ್ಕೆಟ್ ಆವಡ್ ಇಂಚ ಎನ್ನ ಹಸ್ಬೆಂಡಿಗೆ ಯಾನು ಇಂಚ ಒಟ್ಟು ಹಚ್ಕೊಂಡ ಹೆಂಗೆ ನೆರಿಯರ ಸುರು ಅನ್ಪೀರ್ ಅರೆಗೆ ಶೋಕಾದ ಪೋಡಿಗೆ ಪಿದಾಯಿ ಪುರ ಇಲ್ಲ ನೈಟ್ ಬೀಟ್ ಪುರ ಪಾಂಡ್ ಪುರ ನೆರ್ಪಿನಿ ಇಂಕ್ ಅವು ಪೂರ ಬೊಡ್ಚಿ ಅವು ಎಂಚಿನ ಅವನಿಗೆ ಎಡೆ ತೋಜಿ ಈ ಮಾಡರ್ನ್ ಅದು ಪಂಚಪ್ರಾರೇನ ಅಂಜಿಂದು ಡ್ರೆಸ್ಗೆ ಆವಡು ಒಯ್ಕಲ್ ಆವಡು ಆರೆ ಏನಲ್ಲ ಪನ್ಪುಜಾರ ಅದ್ರ ಒಟ್ರಾಶಿ ನಮ್ಮ ಲಾಯ್ಗಡ್ ಉಪ್ಪೋಡು ಅಂಚ. ಸೊ ಫ್ರೆಂಡ್ಸ್ ಎಂತ ಪಂಡೈತೆ ಆ ಕಡೆ ಇಂಚ ಇಲ್ಲೊಕ್ಕೆಲ್ಲ ಅಂಚ ಪೂರ ಪೊಪ್ಪುನಂಡೆಲ್ಲ ನಾರ್ಮಲ್ ಅದು ರೆಡಿ ಆವ ನಿಂತ್ಕೊಂಡದು ಅದಕ್ಕೋಸ್ಕರ ಒಂಚೂರು ಹೈಲೈಟನ್ನು ಪಾಡೊಂದುಲ್ಲೆ ಒಂದು ನಿಗಲೆ ಬೋರ್ಡ್ ಇತ್ತನ ಮಾತ್ರ ಪಾಡ್ಲೆ ಇಜ್ಜಿಂದ ಬೋರ್ಡೊಂದು ಇಜ್ಜಿ. ಸೊ ಇತ್ತೇನ ಫೈನಲ್ ಲುಕ್ಕು
ರೆಡಿ ಆತನ್ ಫ್ರೆಂಡ್ಸ್ ತೂವೊಲಿ ಯಾನ್ ಎಂಚ ತೋಜು ಅಂತ ಪಂಡದು ಕಮೆಂಟೆಡ್ ಎಂಕ್ ತೆರಿಪಾಲೆ ಫ್ರೆಂಡ್ಸ್ ಅದಾಗ ಎಂಕಲ ಗೊತ್ತಾಪುಂಡು ದಾತ ಏನ ಅಂತ ಪಂಡದು ನಿಕುಲು ಕಮೆಂಟ್ ಮಂತಡ್ ತೆರಿಪಾಯರಡ ಇದು ಏನ ಫೈನಲ್ ಲುಕ್ ಯಾನ್ ಇಂಚ ಸಿಂಪಲ್ ಆತಾರೆ ಕಡೆ ಪಂಡದು ಸಿಂಪಲ್ ಆದ ಯಾನ್ ಇಂಚ ರೆಡಿ ಆಪೆ ಅಂತ ಪಂಡದು ಸೊ ಇಂಚ ರೆಡಿ ಆತೆ ಇನ್ನಿತ ಲಾಗ್ ನಿಗಲೆಗ್ ಇಷ್ಟ ಆಪುಂಡು ಪಂದೆನ್ನುವೆ ನೆಕ್ಸ್ಟ್ ಲಾಗ್ ಒಂದು ಕಂಟಿನ್ಯೂ ಆದ್ ಬರ್ಪುಂಡು ಫ್ರೆಂಡ್ಸ್ ತೂಲೆ ಸಪೋರ್ಟ್ ಮನ್ಪುಲೆ ಅಂಚೆನೆ ಏರ್ಪುರ ಚಾನಲ್ ತೂವೊಂದುಲ್ಲರ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಅಂಚೆನೆ ಶೇರ್ ಮನ್ಪೆರೆ ಮಾತ ಪೊರ್ಚಿ ಅಂಚೆನೆ ಇತ್ತೆನಡೆ ಏರ್ಪುರ ಸಬ್ಸ್ಕ್ರೈಬ್ ಮಂದರ ನಿಗಲೆ ಮಾತ್ರೆಗ್ಲ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ ಸೊ ನಿಕಲ್ನ ಸಪೋರ್ಟ್ ಇಜ್ಜಂದೆ ಯಾನ್ ಎದುರು ಬರಿಯಾರ ಆಪುಜಿ ಫ್ರೆಂಡ್ಸ್ ಅಂಚಾದ ನಿಗಲೆ ಮಾತೆರೆಗಲ ಎನ್ನ ಸೊಲ್ಮೆಲುಂದೆ ಪನೊಲಿ ಥ್ಯಾಂಕ್ ಯು.